ಹಾಯ್ ಮಾತ್ರೆಗಳು ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಮಸ್ತ್ ವಿಷಯದ ಬಗ್ಗೆ ಇನ್ನು ಯಾನೊಂಜಿ ಪಾತ್ರೆಗುಳ್ಳೆ ಒಂಜಿ ಪರ್ಟಿಕ್ಯುಲರ್ ಪ್ಲೇಸ್ದ ಬಗ್ಗೆ ನಿಕ್ಲೆ ಮಾತ್ರೆಗಳು ಯಾನೊಂಜಿ ಕೆಲವು ವಿಷಯ ನಾನು ಶೇರ್ ಮಲ್ಪರೆಗುಳ್ಳೆ. ಆ ಪ್ಲೇಸ್ ಮಸ್ತ್ ಜನ ಗೊತ್ತುಂಡು, ಮಸ್ತ್ ಜನ ಪೋದಿಪ್ಪರು ಅಂಡ ಆ ಕೆಲವು ವಿಷಯ ನಮ್ಮ ನೋಟಿಸ್ ಮಲ್ತಿಪ್ಪುಜ ಅಲ್ಪ ಪೋದಿತ್ತಿನಲ್ಲ. ಆ ಪ್ಲೇಸ್ದ ಪುದರ್ ಪನ್ಪಿನಿಗೆ ದುಂಬು ಐತ ಬಗ್ಗೆ ಇಂಟ್ರೊಡಕ್ಷನ್ ಕೊರ್ಪಿನಿಗೆ ದುಂಬು ಈ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಲ್ದಿರ ಅಕ್ಲ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಖಿಲ್ನ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮಲ್ಪಲೆ ಮರಪೋಚಿ ನಾನು ಏಪಲ ಪನ್ಪೆ ಏರ್ ಹೊಸತ್ತಾದ ವ್ಯೂವರ್ಸ್ ಉಳ್ಳರ ಅಕ್ಲೆಗೆ ಅನ್ ಪನ್ಪಿನ ಅಂಚಿನ ವಿಷಯ. ಸೊ ಜಾಸ್ತಿ ಪಾತ್ರೆ ಪೋಪುಜಿ ಯಾನ್ ಪನ್ರೆ ಪೋಪಿನಂಚಿನ ಪ್ಲೇಸ್ ತಪ್ಪುದರ್ ಗೋಲ್ಡನ್ ಟೆಂಪಲ್. ಮಸ್ತ್ ಜನ ಗೊತ್ತುಂಡು ಗೋಲ್ಡನ್ ಟೆಂಪಲ್ ಒಂದು ಪಂಜಾಬ್ಡುಂಡು, ಪಂಜಾಬ್ಡ್ ಅಮೃತ್ಸರ್ ಪನ್ಪಿನಂಚಿನ ಪ್ಲೇಸ್ ಉಂಡು. ಈ ಗೋಲ್ಡನ್ ಟೆಂಪಲ್ಗೆ ಮಸ್ತ್ ಜನ ಟೂರಿಸ್ಟ್ ಆದ ಪೋಪೆರು, ಅಲ್ಪ ಪೋಪೆರು ಪೋದು ತೂಪೆರು ಮಾತ ಪಿಕ್ಚರ್ಸ್ ತೆಪ್ಪರು ಮಾತ ಆಂಡ್ ಪೋದು ಬರ್ಪೆರು ಕಾಂಡೆ ಪೋಯಿನ ಬೈಯಡ್ ಬರ್ಪೆರು ಆಂಡ್ ಮುಗಿಂಡು ಆಂಡ ಯಾನ್ ಅಲ್ಪ ಪೋದಿಪ್ಪುನಾಗ ಕೆಲವೊಂದು ವಿಶೇಷ ವಿಷಯಲನಂತೂಯ ಅವು ನಮ್ಮ ಲೈಫ್ಗಳ ಮಸ್ತ್ ಅವು ಇಂಪ್ಯಾಕ್ಟ್ ಆಪುಂಡು. ಅಂಚನೆ ನಮ್ಮಲ ಐನ ಲೈಫ್ ಫಾಲೋ ಮಲ್ಪಡಾಪುಂಡು. ಅಂಚನೆ ಕೆಲವು ವಿಷಯಲನಂತೂಯ ಕೆಲವು ಸ್ಪೆಷಲ್ ಥಿಂಗ್ಸ್ ಯಾನ್ ನೋಟಿಸ್ ಮಲ್ತಿನೋಂಡು ಐನ ನಿಖಿಲ್ನೊಟ್ಟಿಗೆ ಶೇರ್ ಮಲ್ಪರಗಲೆ ಬಲೆ ಸ್ಕಿಪ್ ಮಲ್ಪಂದ ಈ ವಿಡಿಯೋನು ತೂಕ. ಸೊ ಮಾತಿಕ್ಲ ದುಂಬು ಯಾನ್ ಗೋಲ್ಡನ್ ಟೆಂಪಲ್ ಬಗೆಟ್ಟಿ ಅಂಡ್ರಾಟ ಮುಜಿ ಪಾತ್ರ ಪನ್ಪೆ. ಗೋಲ್ಡನ್ ಟೆಂಪಲ್ ಪನ್ಪಿನವು ಸ್ವರ್ಣ ಮಂದಿರ ಪನ್ಪಿನಂಚಿನ ಪುದರ್ಲ ಉಂಡು. ಇಂದು ಸಿಖ್ ಧರ್ಮದಕ್ಲನ ಒಂಜಿ ಪವಿತ್ರವಾಯಿನಂಚಿನ ಜಾಗ. ಸ್ವಲ್ಪ ಬೇತೆ ಧರ್ಮದಕ್ಲೆಗಳ ಎಲ್ಲ ಮಲ್ಪುರ ಅಂಚದಲ್ಲಚ್ಚೆ. ಈ ಗೋಲ್ಡನ್ ಟೆಂಪಲ್ ಪ್ಯೂರ್ ಗೋಲ್ಡ್ ಮಲ್ತಿನಂಚಿನ ಒಂಜಿ ಟೆಂಪಲ್. ಮುಲ್ಪ ನಿಕ್ಲಿಗೆ 750 kg 24 ಕ್ಯಾರೆಟ್ ಗೋಲ್ಡನ್ನ ಯೂಸ್ ಮಾಡ್ತಾರೆ. ದೆನ್ ಹರ್ಮಂದರ್ ಸಾಹೇಬ್ ಪಂದಲ ಅಕ್ಲನ ಸಿಖ್ ನಕ್ಲು ಐನ ಹರ್ಮಂದರ್ ಸಾಹೇಬ್ ಪಂದ್ ಪನ್ಪೆರು. ಒಂದು ಪಂಜಾಬ್ದ ಅಮೃತ್ಸರ್ ಉಂಡು, ಅಮೃತ್ಸರ್ದ ಸೆಂಟರ್ ಆಫ್ ದಿ ಸಿಟಿ ಇಂದು ಉಂಡು. ಗೋಲ್ಡನ್ ಟೆಂಪಲ್ದ ಎದುರುಡೆ ಒಂಜಿ ಅಮೃತ ಸರೋವರ ಪಂಡ ಎಲ್ಲಿ ಒಂಜಿ ಕೆದು ತಲಕ ಮಲ್ದೇರು ಐಟ್ ಮಸ್ತ್ ಜನ ಪೋದು ಅಲ್ಪ ಮೀಪೆರು. ಅಕ್ಲನ ಐಟ್ ಮೀಪುನದಾದ ಅಕ್ಲಿಗೆ ಇಪ್ಪುನಂಚಿನ ಸೀಕಾದಿಪ್ಪು ಅಕ್ಲಿ ಮಲ್ತಿನಂಚಿನ ಪಾಪ ನಿವಾರಣೆ ಆಪುಂಡು ಪನ್ಪಿನಂಚಿನ ನಂಬಿಕೆ ಉಂಟು. ಗೋಲ್ಡನ್ ಟೆಂಪಲ್ಗೆ ಯಾನ್ ಪೋದಿಪ್ಪುನಗ ಸುರುಕಾದಿ ಯಾನ್ ಮಸ್ತ್ ಇಂಕ್ ಇಷ್ಟ ಆಯ್ನಂಚಿನ ಒಂಜಿ ವಿಷಯ ಪಂಡ ಮಸ್ತ್ ಜನ ತೂತಿರು ಅಲ್ಪ ಪೋದು ತೂತಿನಕ್ಲು ಉಲ್ಲೇರು ಅಂಡ ಅವು ಮಸ್ತ್ ಸ್ಪೆಷಲ್ ದಾಯಗ ಪಂಡ ಅಲ್ಪ ಕೊರ್ಪಿನಂಚಿನ ಲಂಗರ್ ಭೋಜನ ಪಂಡ ಒಣಸ್ ಪಂಡ ಅಲ್ಪ ಆಯ್ತು. ನಮ್ಮ ದೇವಸ್ಥಾನ ಒಣಸ್ ಕೊರ್ಪೆರು. ನಮ್ಮ ಇಕ್ಲು ಧರ್ಮಸ್ಥಳ ಪೋಲಿ ಸುಬ್ರಹ್ಮಣ್ಯ ಕಟ್ಟೀಲು ಮಾತ ದೇವಸ್ಥಾನ ಒಣಸ್ತ ವ್ಯವಸ್ಥೆ ಉಂಟು. ಆಂಡ 24x7 ಇಜ್ಜಿ ಅಲ್ಪ ಒಂಜಿ ಟೈಮಿಂಗ್ ಉಂಟು. ಆ ಟೈಮಿಂಗ್ ಒಣಸ್ ಕೊರ್ಪೆರು. ಆಂಡ ಈ ಒಂಜಿ ಗೋಲ್ಡನ್ ಟೆಂಪಲ್ ಒಂಜಿ ಸ್ಪೆಷಾಲಿಟಿ ದಾದ ಪಂಡ ಅಲ್ಪ 24x7 ಇಕ್ಲಿಗೆ ಒಣಸ್ ಉಂಡು. ಒಣಸ್ ಪಂಡ ಒಂಜಿ ಚಪಾತಿ ಕೊರ್ಪೆರು. ಚಪಾತಿ ತೊಟ್ಟಿಗೆ ಐಕ್ ಸಬ್ಜಿ ದಾಲ್ ಐತೊಟ್ಟಿಗೆ ನುಪ್ಪುದ ಒಂಜಿ ಖೀರ್ ಪಾಯಸದಲಕ ಮಲ್ತು ಕೊರ್ಪೆರು. ಇಂದು ನಿಕ್ಲಿಗೆ 24x7 ಇಕ್ಲು ಕಾಂಡೆ ಪುಲ್ಯ ಕಾಂಡೆ 3 ಗಂಟೆಗೆ ಪೋಲೆ ಅತ್ತನ ರಾತ್ರಿ 11 ಗಂಟೆಗೆ ಪೋಲೆ ಮಧ್ಯಾಹ್ನ 12 ಗಂಟೆಗೆ ಪೋಲೆ ಓ ಟೈಮ್ ಇಡ್ಲ ನಿಕ್ಲಿಗೆ ಅಲ್ಪ ಒಣಸ್ ಉಂಟು. ಗೋಲ್ಡನ್ ಟೆಂಪಲ್ ಪನ್ನಾಗ ವಾಹೆ ಗುರು ವಾಹೆ ಗುರು ವಾಹೆ ಗುರು ಕೇನುಡತೆ. ಸೊ ಮುಲ್ಪ ಬೇಲೆ ಮಲ್ಪುನಕ್ಲು ಏತ್ ಜನ ಲಂಗರ್ ಅತ ಆದಿಪ್ಪು ಅಲ್ಪ ಒಣಸ್ ಕೊರ್ಪಿನಂಚಿನ ಬೇಲೆ ಏರ್ ಮಲ್ತೊಂದಿಪ್ಪುವರ ಅಕ್ಲು ಏರ್ಲ ಕಾಸಿಗೆ ಬೋಡೋದು ಬೇಲೆ ಮಲ್ಪುಜೇರು. ನಿಕ್ಲ ಅಲ್ಪ ತೂನಗ ಬಟ್ಟಲು ಕೊರ್ಪಿನ ಆದಿಪ್ಪು ನಮಕ್ ಅಲ್ಪ ಕುಲ್ಲವನ ಸಿಸ್ಟಮ್ ಆದಿಪ್ಪು ಪಿರ ನಮ್ಮ ಇನ್ನು ದೆಕ್ಕೆರೆ ಬನ್ನಾಗ ಐನು ಆ ಬಟ್ಟಲು ದೆತ್ತೊನ ಸಿಸ್ಟಮ್ ಮಾತೆಲ್ಲ ವಾಲಂಟಿಯರ್ ಅದು ಸ್ವ ಇಚ್ಛೆಡ್ ಅಕ್ಲನ ಇಷ್ಟೋಡು ಅಕ್ಲು ಬರ್ಪಿನಕ್ಲು ಮಸ್ತ್ ಜನ ಅಲ್ಪ ನಿಕ್ಲು ಪಿದೈತು ನಾ ಗೊತ್ತಾಪ್ನಕ್ಲಿ ತರಕಾರಿ ಕಟ್ ಮಲ್ಪುನಕ್ಲು ಆದಿಪ್ಪು ಮಾತ ಬೇಲೆಲ್ಲ ಅಕ್ಲು ಸ್ವಂತ ನೆಟ್ಟು ಬರ್ಪೇರು. ಸೆಕೆಂಡ್ ನಿಕ್ಲು ಆ ಲಂಗರ್ ಹಾಲ್ ತೂನಗಲ ನಿಕ್ಲಿಗೆ ಆಶ್ಚರ್ಯ ಯಾವ್ದು ಪಂಡ ಅವು ಮಲ್ಲ ಒಂಜಿ ಹಾಲ್ ಎಂಕ್ಲಿಗೂ ಸೆಕೆಂಡ್ ಫ್ಲೋರ್ದ ಅಲ್ಪ ಬರೀಟ್ ಅಲ್ಪ ಮುಟ್ಟಲ್ಲ ಎಂಗ್ಲಿ ಜಾಗೆ ತಿಕ್ಕದಿಜ್ಜಂಡು ನಾನು ಪೋದಿಪ್ಪುನಾಗ. ಸೊ ಆತ್ ಮಲ್ಲ ಹಾಲ್ ಅಲ್ಪ ನಿಕ್ಲಿ ಕುಲ್ಲದ ಒಣ ಅಕ್ಲು ನಿಕ್ಲಿ ತೆನಸ್ ಕೊರ್ಪಿನಂಚಿನ ಒಂಜಿ ಇಂದು ಮಲ್ಪರು. ಅಂಚನೆ ಅಲ್ಪ ಯಾನ್ ಕೇಂದಿತ್ತ ದಾದ ಪಂಡ ಅಲ್ಪ ಒಂಜನ ಏರ ಲೆಬನಾನ್ ಕಂಟ್ರಿದಾರ ಏರ ಅಲ್ಪ ರೊಟ್ಟಿ ಮಲ್ಪುನ ಮಣ್ಣ ಚಪಾತಿ ಮಲ್ಪುನ ಮೆಷಿನ್ ಕೊರ್ತಿರು ಬಂದು ಬಟ್ ನಮಗೆ ತುಯರದೆ ಗುಜ್ಜಿ ಬಟ್ ಆಂಡ ಆತ್ ಮಲ್ಲ ಒಂಜಿ ಲಕ್ಷಗಟ್ಲೆ ಬರ್ಪಿನಂಚಿನ ಒಂಜಿ ಟೆಂಪಲ್ಡ್ ಆತ್ ಎಡ್ಡೆಡ್ ಸಿಸ್ಟಮ್ಯಾಟಿಕ್ ಅದು ಮಲ್ದೇರು. ಸೊ ಇಂಚರಿ ಸಿಸ್ಟಮ್ ನಮ್ಮ ಊಡ್ಲ ಉಂಡು ಧರ್ಮಸ್ಥಳ ನಿಕ್ಲಿ ಪೋಂಡ ಈ ಸಿಸ್ಟಮ್ ಉಂಡು.
ಬಟ್ ಆಂಡ ಅಲ್ಪ 24/7 ನಮಕ್ ಫುಡ್ ತಿಕ್ಕುಚ್ಚಿ ಟೈಮಿಂಗ್ ಇಪ್ಪು ನಮ್ಮ ಅಲ್ಪ ಇಪ್ಪು ಕಟ್ಟ ಟೈಮಿಂಗ್ ಮೇ ಬಿ ಅವು ಸಿಖ್ ಧರ್ಮಡ್ಲ ಅಕಲ್ನ ಗುರುನಾನಕ್ ಒಂಜಿ ಪಂತೆರಿಗೆ ದಾದ ಪಂಡ ಸಿಖ್ ಧರ್ಮಡ್ ಇಪ್ಪುನಾಯೆ ಆ ರಡ್ಡು ವಿಷಯ ತೇರೋಡು ಒಂಜಿ ಸಂಗತ್ ಪಿರೊಂಜಿ ಪಂಗತ್ ಪಂದು ಸಂಗತ್ ಪಂಡ ದೇವರನ್ನ ಒಟ್ಟಿಗೆ ಪೋಪುನು ಸಂಗಡವಾಗಿ ಹೋಗುವುದು ದೇವರನ್ನ ಒಟ್ಟಿಗೆ ಏಪಲ ನಮ್ಮ ಒಟ್ಟಿಗೆ ಪರಪಂಚಿನ ಒಂಜಿ ನಂಬಿಕೆ ಪಂಗತ್ ಪಂಡ ಏರು ಬಡಾದ ಬೈದರ ಅಕ್ಲೆಗೆ ತೆಡಸ್ ಕೊರ್ಪಿನಂಚಿನ ಒಂಜಿ ಬೇಲೆ ಒಂದು ಫಸ್ಟ್ ಯಾನ್ ಥಿಂಗ್ ಅಲ್ಪ ಸ್ಪೆಷಲ್ ಅದು ತೂಯಿನಂಚಿನ ಪಿರೊಂಜಿ ಸ್ಪೆಷಲ್ ಮ್ಯಾಟರ್ ಯಾನ್ ಅಲ್ಪ ತೂತಿನಿ ಪಂಡ ಸರ್ವ ಧರ್ಮಲ್ಲ ಅಕ್ಲು ಆಕ್ಸೆಪ್ಟ್ ಮಾಡ್ತಾರೆ ನಿಕ್ಲು ಗೋಲ್ಡನ್ ಟೆಂಪಲ್ಗೆ ಪೋಂಡ ಅಲ್ಪ 4 ಎಂಟ್ರೆನ್ಸ್ ಉಂಟು 4 ಎಂಟ್ರೆನ್ಸ್ ಇಲ್ಲ ಒವ್ವೇ ಜಾತಿ ಆದಿಪ್ಪು ಒವ್ವೇ ಧರ್ಮ ಆದಿಪ್ಪು ಒವ್ವೇ ಭೇದ ಇಜ್ಜಂದೆ ಅಕ್ಲು ಜನಕ್ಲೇನೆ ಆಕ್ಸೆಪ್ಟ್ ಮಾಡ್ತಾರೆ ಬುಕ್ಕ ಸಿಖ್ ಧರ್ಮನ ಅಲ್ಪದ ಗುರುದ್ವಾರ ನಿಕ್ಲು ತೂನಗಲ್ಲ ಅಲ್ಪ ಹಿಂದೂ ಬುಕ್ಕ ಮುಸ್ಲಿಂ ರಡ್ ಧರ್ಮದಲ್ಲ ಇನ್ಫ್ಲುಯೆನ್ಸ್ ನಿಕ್ಲಿಗೆ ತೂವೋಲಿ ಗುರುದ್ವಾರದ ಆರ್ಕಿಟೆಕ್ಚರ್ ನಿಕ್ಲಿಗೆ ತೂನಾಗ ಅಲ್ಪ ನಮ್ಮ ಪಳ್ಳಿಡು ಮಾತ ತುಪ್ಪ ಗುಂಬಸ್ ದಲಕ ಅವು ನಿಕ್ಲಿ ತೋಜುಡು ಅಂಚನೆ ಗುರುದ್ವಾರಡ್ ಗೋಲ್ಡನ್ ಟೆಂಪಲ್ದ ಉಲಾಯ್ ನಿಕ್ಲಿ ತೂನಾಗ ಅಕ್ಕಲು ಮೂರ್ತಿನ ಮಾತ ಪೂಜೆ ಮಲ್ಪುದಿರು ಅಕ್ಕಲು ಮಲ್ಪುನು ಅಲ್ಪ ಗ್ರಂಥ ಸಾಹೇಬ್ ಉಂಡತ ಐನು ಓದುವೆರು ಒಂಜೆಲೆ ನೆತ್ತಲಾಗ ಉಂಡಲ್ಪ ಅದೇ ಐನಕ್ಲು ಆರಾಧನೆ ಮಲ್ಪುರು ಅಂಚನೆ ಅಕ್ಲು ಒಂಜಿ ಪತ್ತರ ಅನಾಗ ರಾತ್ರಿ ಪತ್ತರ ಅನಾಗ ಆ ಒಂಜಿ ಐನ್ ಮಾತ ಮಡಿತ ದೀಪುನ ಅಂಚಿನ ಸಿಸ್ಟಮ್ ಉಂಟು ಮಡಿತ ದೀಪ್ ನೆಟ್ಟು ಬುಕ್ಕ ಅಕ್ಲು ಐನ್ ಪಲ್ಲಕ್ಕಿಡ್ ದೆತ್ತೊಂದು ಬರ್ಪೇರು ಆ ಪಲ್ಲಕ್ಕಿದ ಸಿಸ್ಟಮ್ ಹಿಂದೂಯಿಸಮ್ದ ಇನ್ಫ್ಲುಯೆನ್ಸ್ ಅಂಚನೆ ಗುರುದ್ವಾರ ಮಲ್ಪಿನಂಚಿ ನಾವು ಇಸ್ಲಾಂದ ಇನ್ಫ್ಲುಯೆನ್ಸ್ ನಿಕ್ಲಿ ತೋಲಿ ಆಯ್ತಾ ಡೋಮ್ ಮತ ನಿಕ್ಲು ಗುಂಬಸ್ ಮತ ತೂನಾಗ ಅವು ಮುಸ್ಲಿಂ ಧರ್ಮದ ಇನ್ಫ್ಲುಯೆನ್ಸ್ ನಿಕ್ಲಿ ತೂವಲಿ ಅಂಚನೆ ಅಲ್ಪ ಅಕ್ಲು ಕೆಲವು ಗುರುಬನಿ ಪನ್ಪೇರು ಅಲ್ಪ ಅಕ್ಲು ಕೆಲವು ಪದ್ಯ ಮತ ಪನೋಂದಿಪ್ಪರು ನಿಕ್ಲಿ ಅಲ್ಪ ಗೋಲ್ಡನ್ ಟೆಂಪಲ್ ಪೋನಾಗ ನಿಕ್ಲಿ ಕೇನೋಂದಿಪ್ಪುಡು ಮೈಕಡ್ ಆ ಪದ್ಯ ಮತ ಒಂಚೂರು ನಿಕ್ಲಿ ಕೇನಾಗ ನಮ್ಮ ಭಜನದ ಲೆಕ್ಕ ಕೇನೋಡು ಅವು ಒಂಜಿ ಹಿಂದೂಯಿಸಮ್ದ ಇನ್ಫ್ಲುಯೆನ್ಸ್ ಆಯ್ಕೆ ಅಂಚನೆ ಅಕ್ಲ ಕೆಲವು ಸಿಸ್ಟಮ್ ಇಸ್ಲಾಂದ ಇನ್ಫ್ಲುಯೆನ್ಸ್ ಇದು ರಡ್ಡು ಇನ್ಫ್ಲುಯೆನ್ಸ್ ನಿಕ್ಲಿ ಅಲ್ಪ ತೂವಲಿ ಸೊ ಅವು ಅಕ್ಲನ ಏಪ ಸಿಖ್ ಧರ್ಮ ರಚನೆ ಆಂಡ ಅಬ್ಬ ಅಕ್ಲು ಮಾತಾ ಧರ್ಮಡ್ದಿಲ್ಲ ಎಡ್ಡೆಡ್ಡೆ ವಿಷಯಗಳನ್ನು ದೆತ್ತೊಂದು ಅಕ್ಲು ಮಲ್ತೇರು ಪಂಟ ಮುಂಚಿನ ಒಂಜಿ ವಿಷಯ ಇದು ನಮಕ್ ಎಂಕ್ ರಡ್ನೇದಾದ ಗೋಲ್ಡನ್ ಟೆಂಪಲ್ ತೆರೆದು ಬರ್ತೀನಿ ಅಂಚಿನ ಒಂಜಿ ವಿಷಯ ತಸರದ ಗೋಲ್ಡನ್ ಟೆಂಪಲ್ ನಿಕ್ಲು ಪೋಂಡ ಒಂಜಿ ವಿಷಯ ನಿಕ್ಲು ತೆರಿಯು ನೋಡು ಅಲ್ಪ ನಿಕ್ಲು ಹೊರ ಆ ಗೋಲ್ಡನ್ ಟೆಂಪಲ್ಗೆ ಎಂಟ್ರಿ ಆಯರ್ ಆಯ್ತಾ ಸರೌಂಡಿಂಗ್ ಎಂಟ್ರಿ ಆಯರ್ ಪಂಡ ನಿಕ್ಲಿಗೆ ಕಾಸು ಕೊರ್ದು ಓಲದೆತ್ತೋ ನಚ್ಚಿನ ಸಿಸ್ಟಮ್ ಇಜ್ಜಿ ನಿಕ್ಲು ಅಲ್ಪ ಪೋಯಿನೊಟ್ಟಿಗೆ ನಿಕ್ಲ ಚಪ್ಪಲ್ ದಿಯರಾಗ ಒಂದು ಜಾಗ ಇಪ್ಪುಂಡು ಅಲ್ಪ ಹೋಪಾರು ಚಪ್ಪಲ್ ಸ್ಟ್ಯಾಂಡರ್ಡ್ ಪೋದು ನಿಕ್ಲು ಚಪ್ಪಲ್ ಕೊರ್ಪರು ಕೊರ್ನಗಾಲ ಅಕ್ಕುಲ್ದಾಲ ಅಯ್ಯೋ ಚಪ್ಪಲ್ ಕೊರಿ ಅಂಚದಲ್ಲ ಇಜ್ಜಿ ಐನು ಏತು ಶೋಕು ಕೈಟ್ ದೆತ್ತೊನ್ವೇರು ಅಕ್ಲು ಕೈಟ್ ದೆತ್ತೊಂದು ಐಕ್ ಕೊರ್ದು ನಿಕ್ಲಿಗೆ ಟೋಕನ್ ಕೊರ್ಪೇರು ಟೋಕನ್ ಕೊರ್ದು ಅಲ್ಪರ್ದು ನಿಕ್ಲಿಗೆ ಶುರು ಆಪುಂಡು ಫ್ರೀ ಆದ ಅಲ್ಪ ನಿಕ್ಲು ಒಯ್ಕಲ ಒಂಜಿ ದುಡ್ಡು ಕೊರ್ದು ಯಾನು ದುಡ್ಡು ಕೊರಿಯ ಐಕ್ಕಂದಿಜ್ಜಿ ಅಂಡ್ ಬೇತ ನಿಕ್ಲಿಗೆ ಪಿದೈ ಪೋಂಡು ಐತೆ ಪಿದೈ ಗೋಲ್ಡನ್ ಟೆಂಪಲ್ ಔಟ್ಸೈಡ್ ಪೋನಾಗ ನಿಕ್ಲಿಗೆ ಸ್ಟೇ ಯಾರ ರೂಮ್ ಬೋಡು ರೂಮ್ಗೆ ಮಾತ್ರ ಕಾಸು ಇಪ್ಪುಂಡು ಅವು ಅಲ್ಪ ಬೋಡೇನತ್ತ ಲಾಡ್ಜ್ ಮಾತ್ರ ಉಂಡು ಅಲ್ಪ ಬಟ್ ಆಂಡಲ ಎಂಡಲ ಕಾಸಿಜ್ಜಿ ಎಂಡ ಕಾಸು ಆತ ಇಜ್ಜಿ ಪಂದಿತ್ತಿಂದ ಗೋಲ್ಡನ್ ಟೆಂಪಲ್ದ ಸರೌಂಡಿಂಗ್ ಪಂಡ ಗೋಲ್ಡನ್ ಟೆಂಪಲ್ ನಡುಟುಂಡು ಐತ ಸುತ್ತಲ ಒಂಜಿ ಹಾಲ್ದಲಕ ಉಂಡು ಆ ಹಾಲ್ದ ನಿಕ್ಲಿಗೆ ಜೆಪ್ಪೋಲಿ ರಾತ್ರಿ ನಿಕ್ಲಿ 1 ನೈಟ್ ಆವಡು 2 ನೈಟ್ ಆವಡು ಜೆಪ್ಪೋಲಿ ಒಂಚೂರು ಅಲ್ಪ ಜಾಗ ಇಜ್ಜಿ ಪಂಡಾಂಡ ನಿಕ್ಲಿಗೆ ಬರಿಟ್ ಪಿರೊಂಜಿ ಹಾಲ್ ಉಂಡು ರಡ್ಡು ಮೂಜಿ ಹಾಲ್ ಅಲ್ಪ ಉಂಡು ಅಲ್ಪ ಪೋತು ನಿಕ್ಲಿ ಜೆಪ್ಪೋಲಿ ಜೆಪ್ಪರದಲ್ಲ ಟೆನ್ಷನ್ ಜೆಪ್ಪು ಕಂಚನೆ ಒಣಸ್ದ ಟೆನ್ಷನ್ ಇಜ್ಜಿ ದಾಯ ಪಂಡ 24 ಗಂಟೆ ಎಲ್ಲ ಒಣಸ್ಸು ಉಂಡು ನಿಕ್ಲಿಗೆ ಒಣಸು ಪಂಡ ಯಾನ ಕಡ್ದು ಒಣಸು ಪನೊಂದು ಪಂಡ ನುಪ್ಪುದ ಪಾಯಸ ಇಪ್ಪುಂಡು ಆತೆ ಅಂಡ ಜಾಸ್ತಿ ಚಪಾತಿ ಮಲ್ಪುಂಡು ಪಂಜಾಬ್ ಹರಿಯಾಣ ಸೈಡ್ ಜಾಸ್ತಿ ಚಪಾತಿ ಇಪ್ಪುಂಡು ಅಂಚದ ಅಲ್ಪ ಪ್ರಸಾದ ಅದು ಕೊರ್ಪಿಲ್ಲ ಚಪಾತಿನೇ ಕೊರ್ಪೇರ ಅಲ್ಪ ಲಂಗರ್ ಹಾಲ್ಡ್ ಸೊ ಅವು ನಿಕ್ಲಿಗೆ ಅವು ಟೆನ್ಷನ್ ಇಜ್ಜಿ ಅಂಚೆಪ್ಪನ ಜೆಪ್ಪರಾಗ ಒಂಜಿ ಜಾಗ ಆತೆ ಅಂಚೆ ಬಟ್ ಒಂಜಿ ಪ್ರಾಬ್ಲಮ್ ಆದ ಪಂಡ ಚಾರ್ಜಿಂಗ್ ದ ಪ್ರಾಬ್ಲಮ್ ಆಪುಂಡು ಒಂಚೂರು ನಿಕ್ಲಿ ಒಂಜಿ ಒಳ್ಳೆ 3-4 ದಿನ ನಾ ಹಾಲಿಡೇ ಇಪ್ಪು ಜೆಪ್ಪು ಅಂತ ಬಂದಿತ್ತು ನಾ ಚಾರ್ಜಿಂಗ್ ದ ಪ್ರಾಬ್ಲಮ್ ಮಸ್ತ್ ಬಂಗ ಆಪುಂಡು ಎಂಕ್ ಯಾನು ಪರ್ಸ್ನಲ್ ಎಂಕ್ ಫೀಲ್ ಆಗ್ತದೆ ಬುಕ್ಕ ಅಂಗಡಿ ಪೋ ದಿಯರಗ್ಲತ್ತ ಅಲ್ಪ ದಿಯರಗ್ಲತ್ತ ಒಂಚೂರು ಪ್ರಾಬ್ಲಮ್ ಆವಂತೀನಿ ಬಟ್ ಅಂಡ್ ಅವು ಬುಂಡ ಇಟ್ಸ್ ವೆರಿ ಬೆಸ್ಟ್ ಸೊ ಅಲ್ಪ ನಿಕ್ಲಿಗೆ ಏನು ಸುರುಟೆ ಪಂಡ್ ಫ್ರೀ ಅದು ಮಾತಲ್ಲ ಫ್ರೀ ಇಂದ ನಿಕ್ಲು ಅಲ್ಪ ಟೆಂಪಲ್ ಉಲಾಯಿ ಬಂದಾಗ ನಿಕ್ಲಿಗೆ ಅಲ್ಪ ಮಸ್ತ್ ಜನ ಅಂದುದಿ ಒಂದಿಪ್ಪರು ಪಂಡ ಈ ಎಲ್ಲೆಲ್ಲಿಯ ಪಿಂಗಾಣಿ ನಮ್ಮ ಇಂಗ್ಲೀಷ್ ಬಂದ್ಪಂಡ ಬೌಲ್ಡ್ ನೀರು ಕೊರೋ ಒಂದಿಪ್ಪರು ಪೋಯಿನಲ್ಪ ನಿಕ್ಲಿ ನೀರು ಕೊರ್ಪೇರು ನೀರು ಕೊರ್ದು ಐನಿಕ್ಲಿ ಪರ್ದು ಬುಕ್ಕ ಐನಕ್ಲು ದೆತ್ತೊನ್ವೇರು ಏರು ಅಲ್ಪ ಕುಲೊಂದು ಆ ಎಲ್ಲೆಲ್ಲಿ ಪಿಂಗಾಣಿ ದೆಕ್ಕುನ ಅಕ್ಲು ಇಪ್ಪರು ಅಕ್ಲು ಆ ದೆಕ್ಕುನೆಲ್ಲ ಒಂಜಿ ಸೇವೆ ಪಂದೆ ಎನ್ನುವರು ಅಕ್ಲು ವಾಲಂಟಿಯರ್ ಅದು ಅಕ್ಲ ಸ್ವ ಇಚ್ಚೆಡ್ ಬರ್ಪಿನ ಅಕ್ಲು ಒಂದು ಅಲ್ಪದ ಪಿರೊಂಜಿ ವಿಷಯ ಪಿರೊಂಜಿ ಅನ್ನು ಫ್ರೀ ಇಂದ ಪನೊಂದಿತ್ತು ನಾವು ನಿಕ್ಲೆಗೆ ಅಲ್ಪ ಈ
ಸಿಖ್ ಧರ್ಮಕ್ಕೆ ರಿಲೇಟೆಡ್ ಆದಿಪ್ಪು, ಪಂಜಾಬ್ ರಿಲೇಟೆಡ್ ಆದಿಪ್ಪು, ಕೆಲವು ಬುಕ್ಸ್ ಮತ್ತು ಅಲ್ಪ ಸೇಲ್ ಮತ್ತೊಂದು ಇಪ್ಪರು ಅವು ಸೇಲ್ ಹತ್ತು ಫ್ರೀ ಅದು ಏತ್ ಬುಕ್ಲದ ತೊಲ್ಲೆ ನಿಕ್ಲು ಏತ್ ಮಲ್ಲ ಬುಕ್ಲದ ತೊಲ್ಲೆ ದಾಲ ಟೆನ್ಷನ್ ಇಚ್ಚಿ ಅಂಡ್ ಅಕ್ಲು ಪನ್ಪರ್ದಾದ ಪಂಡ ನಿಕ್ಲು ದಾನ ಅದು ಪಾಡೋಡು ನಿಕ್ಲಿನ ಇಷ್ಟ ಅವು ಏತ್ಲ ಪಾಡೋಲೆ ನಿಕ್ಲ ₹1 ಪಾಡುವಾರ ಅದು ₹10 ಪಾಡುವಾರ ಏತ ನಿಕ್ಲಿನ ಇಷ್ಟ ಆ ಬುಕ್ ದತ್ತನೆ ಅವು ದಾನ ಅದು ಕೊರಡು ಪನ್ಪಡ ಅಂಚನೆ ನಂಬಿಕೆ ನಿಕ್ಲು ದಾನ ಪಾಡ್ಜಿನ ದಾಲ ಅಕ್ಲು ಕೇನೇರ ಪೋಪುಜರು ಅವು ನಿಕ್ಲಿನ ಇಷ್ಟ. ಸೊ ಇಂದು ಒಂಜಿ ಇಂಪಾರ್ಟೆಂಟ್ ಥಿಂಗ್ ಮುಲ್ಪ ಇಪ್ಪುನಂಚಿನ ಒಂಜಿ ವಿಷಯ. ಸೊ ಗೋಲ್ಡನ್ ಟೆಂಪಲ್ ನಿಕ್ಕಲು ದೇವರನ್ನ ಅಲ್ಪ ತೂದು ಬತ್ತಿ ಬುಕ್ಕ ಈಗಿನ ಪನ್ನೊಂದಿಲ್ಲ ಅಲ್ಪ ದೇವರನ್ನ ಮೂರ್ತಿದಾಲ ಅಜ್ಜಿ ಬಸ್ ಸಿಂಪಲ್ ಅಲ್ಪ ಕುರುದು ಗ್ರಂಥ ಸಾಹೇಬ್ ಓದೊಂದಿಪ್ಪರ ಆತಂಕದಲ್ಲ ಅಜ್ಜಿ ಲೈಟ್ ಅಲ್ಪ ನಿಕ್ಲು ಪಿದೈ ಬಂದಾಗ ನಿಕ್ಲೆ ಕರ ಪ್ರಸಾದ ಒಂದು ಕೊರ್ಪೇರು ನಮ್ಮ ಗೋಧಿದ ಸಜ್ಜಿಗಡ್ದು ಮಲ್ತಿನ ಪ್ರಸಾದ ಐನು ತಿಂದ್ರಾಗ ಮರಪೊಚ್ಚಿ ದಯವಂಡ ಸೀದಾ ಕೆಲವರು ಸೀದಾ ಬರ್ಪೇರು ಇಂಚ ಐನು ಕೊರೋನಿಪ್ಪರ ಅಲ್ಪ ಐನು ನಿಕ್ಲು ತಿನ್ನೋಲಿ. ಗೋಲ್ಡನ್ ಟೆಂಪಲ್ ಪೋಯಿನಕ್ಕಲು ಅಲ್ಪನೆ ಒಂಜಿ ಕೈ ತಳ್ಳಿ ಸಿಖ್ ಮ್ಯೂಸಿಯಂ ಉಂಟು ಐನು ತೂಯರಾಗ ನಿಕ್ಲು ಮದ ಪೊಚ್ಚಿ ದಯಪಂಡ ಆ ಸಿಖ್ ಮ್ಯೂಸಿಯಂ ಅಲ್ಪನೆ ಕೈತಲ್ ಉಂಡು 2 ಕೆಂಡಲ ಪನ್ಪೆರಕ್ಲು ಅವಲೆ ಕೈತಲ್ಡು ಉಂಡು. ಸೊ ಐಟ್ ನಿಕ್ಲು ತೂಂಡ ಸಿಖ್ ಧರ್ಮ ಅಲ್ಪ ಸಿಖ್ಯರು ಅಕುಲು ದೇಶಗೋಸ್ಕರ ಎಂಜಿನ ಮಾತ ತ್ಯಾಗ ಮಲ್ತೇರು ಐತೊಟ್ಟಿಗೆ ಅಕಲಿನ ಏತ್ ಜನ ಯುದ್ಧೋಡು ಏತ್ ಜನ ಸಾಯ್ತಿದ್ದೇರು ಐನು ಮಾತು ಅಕ್ಲ ಅದು ಶೋ ಕೂಡ ಅಲ್ಪ ಸಿಂಪಲ್ ಅದು ತೋಚ್ಪಾದಿರು ಐನ್ಲ ತೂಯರಾಗ ಮದ ಪೊಚ್ಚಿ ಗೋಲ್ಡನ್ ಟೆಂಪಲ್ ಪೋನಾಗ. ಸೊ ಗೋಲ್ಡನ್ ಟೆಂಪಲ್ ಪೋಯಿನಕ್ಲು ಖಾಲಿ ಗೋಲ್ಡನ್ ಟೆಂಪಲ್ ಮಾತ್ರ ತೂಪುನತ್ತು ಅಮೃತ್ಸರ್ ಪೋಯಿನಕ್ಲು ಅದಿಪ್ಪು ಆ ಗೋಲ್ಡನ್ ಟೆಂಪಲ್ ಹಿಡಿದು ಖಾಲಿ ಒಂಜಿ 300 ಮೀಟರ್ಲ ಇಜ್ಜಿ ಅತ್ಲ ಇಜ್ಜಿ 250 ಮೀಟರ್ ದೂರಡೆ ಜಲಿಯನ್ ವಾಲಾ ಬಾಗ್ ಉಂಟು. ನಮ್ಮ ದೇಶದ ಸ್ವಾತಂತ್ರ್ಯದ ವಿಚಾರ ಬಂದಾಗ ಜಲಿಯನ್ ವಾಲಾ ಬಾಗ್ ಮಸ್ತ್ ಮಲ್ಲ ಪುದರ್ ಪಡೆನಂಚಿ ನಾವು ಜಲಿಯನ್ ವಾಲಾ ಬಾಗ್ ಅಲ್ಪನೆ ಕೈತಲ್ ಉಂಡು ಅಲ್ಪ ಪೋತೂಲೆ ಅಲ್ಪಡ್ದು ಖಾಲಿ ಒಂಜಿ 28 ಕಿಲೋಮೀಟರ್ ದೂರೋಡು ವಾಘಾ ಬಾರ್ಡರ್ ಉಂಡು ಅಲ್ಪ ಬೈಯಡ್ ನಿಕ್ಲಿಗೆ ಪರೇಡ್ ತೂವಲಿ. ಸೊ ಅಡೆಗೆ ಪೋಲೆ ಅಲ್ಪನೆ ಒಂಚೂರು ಕೆಲವೇ ಕಿಲೋಮೀಟರ್ ದೂರ ಗೋವಿಂದಗರ್ ಫೋರ್ಟ್ ಪನ್ಪಿನ ಒಂಚೂರು ಉಂಡು ಅಡೆಗೆ ಪೋಲಿ ಐತೊಟ್ಟಿಗೆ ಅಲ್ಪ ಒಂಜಿ ದೇವಿನ ಟೆಂಪಲ್ಲ ಉಂಡು ಕೈತಳ್ಳೆ. ಸೊ ಅಡೆಗ್ಲ ಹೋದು ತೂದು ಬಲೆ ಇದು ಮಾತ ಯಾನ್ ದಾಯ ಪನೊಂದುಲ್ಲೆ ಪಂಡ ಸಿಖ್ ಧರ್ಮ ಆದಿಪ್ಪು ಹಿಂದೂ ಧರ್ಮ ಆದಿಪ್ಪು ಉವೆ ಧರ್ಮ ಆದಿಪ್ಪು ಮಾತಲ ಈ ದೇಶದ ಧರ್ಮ ನಮ್ಮ ಮಾತೆರ್ಲ ಭಾರತೀಯ ಪನ್ಪನಂಚಿನ ಪಾತ್ರ ನಮ್ಮ ತಿರಿಯ ನೋಡು. ಸೊ ಅಂಚಾದ ನನಲಾತಿಂಚಿನ ವೀಡಿಯೋಸ್ ನಿಗಳಿಗೆ ನಾನು ಕನ್ನಡ ಬರ್ರೆಗುಲ್ಲೆ ನಿಕ್ಲ ಸಪೋರ್ಟ್ ಬೋರ್ಡು ನಿಕ್ಲ ಸಪೋರ್ಟ್ ಇಚ್ಚಿಂದ ಅಲ ಮನ್ಪರಾಗ ಅಪ್ಪುಜಿ ಅಂಚನೆ ನಿಕ್ಲು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಖಾಲಿ ತೂಪುನತ್ತು ಕೆಲವರು ಜಸ್ಟ್ ತೂದು ಸ್ಕ್ರೋಲ್ ಮಲ್ತಂದು ಹೋಗ್ಬೇರೆ. ಸೊ ಡೋಂಟ್ ಡೂ ದ್ಯಾಟ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನೊಟ್ಟಿಗೆ ಶೇರ್ ಮಲ್ಪರಾಗ ಮರಪೊಚ್ಚಿ ನನಲಾತ್ ವೀಡಿಯೋ ಬರೋಡು ನಿತ್ತಿನ ನಿಕ್ಲ ಸಪೋರ್ಟ್ ಬೋರ್ಡು. ಸೊ ಹೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕ ಅಡೆಮುಟ್ಟ. ಟೇಕ್ ಕೇರ್, ಬಾಯ್ ಬಾಯ್.